ಓಂ ಶಾಂತಿ. ಮುರುಳಿ ದಿನಾಂಕವಾದುಂಡು ಎನ್ಮ 19/22 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರವಾಯಿನ ಜೋಕುಲೆ ತಮ್ಮ ಆತ್ಮೀಯ ಯಾತ್ರೆ ಮಸ್ತ್ ಗುಪ್ತವಾದುಂಡು. ಐನ್ ನಿಕುಲು ಬುದ್ಧಿ ಹೋಗೊಡ್ದು ಮಲ್ತೊಂದುಪ್ಪೊಡು. ಇಂದೆಟ್ಟಿ ಸಂಪಾದನೆ ಉಂಡು. ಪ್ರಶ್ನೆ: ನೆನಪಿದ ಯಾತ್ರೆಡ್ ಉಪ್ಪುನಂಚಿನ ಜೋಕುಲ್ನ ಚಿನ್ನದಾದುಂಡು. ಉತ್ತರ: ಒಂಜಿ, ಅಕುಲು ಮಸ್ತ್ ಗಂಭೀರ ಅಂಚನೆ ಬುದ್ಧಿವಂತರಾದುಪ್ಪೇರು, ಸದಾ ಶುಭ ಚಿಂತಕರಾದುಪ್ಪೇರು. ರಡ್ಡ್, ಅಕಲ್ಡ ಅಶುದ್ಧವಾಯಿನ ಅಹಂಕಾರ ಉಪ್ಪುಜಿ. ಮೂಜಿ, ಅಕ್ಲಿಗ್ ಒರಿ ಬಾಬನ ನೆನಪುದ ವಿನಃ ಬೇತೆ ಒವ್ವೇ ಪಾತ್ರ ಇಷ್ಟ ಆಪುಜಿ. ನಾಲ್, ಅಕುಲು ಮಸ್ತ್ ಕಡಿಮೆ ಅಂಚನೆ ನಿಧಾನವಾದ ಪಾತೆರುವೆರು. ಅಕುಲು ಪ್ರತಿಯೊಂಜಿ ಕರ್ಮಲ್ಲ ಸಣ್ಣದ ಮೂಲಕ ಮಲ್ಪೇರು. ಜೋರಾದ ಪಾತೆರುಜೇರು ಅಂಚನೆ ತೆಲಿಪುಜೇರು. ಐನ್, ಅಕಲ್ನ ನಡವಳಿಕೆ ಮಸ್ತ್ ಮಸ್ತ್ ಘನತೆರ್ದು ಉಪ್ಪುಂಡು. ನಮ್ಮ ಈಶ್ವರ್ಯ ಸಂತಾನ ಪಂಡ್ ನ ಸೆಪ್ಪುಂಡು. ಆಜೆ ಪರಸ್ಪರಡ ಮಸ್ತ್ ಪ್ರೀತಿರ್ದು ಉಪ್ಪೇರು. ಏಪಲ ಉಪ್ಪು ನೀರು ಆಪುಜೇರು. ಅಕಲ್ನ ವಚನಲು ಪಂಡ ಅಕಲ್ನ ಪಾತೆರಳು ಮಸ್ತ್ ಎಡ್ಡೆ ಫಸ್ಟ್ ಕ್ಲಾಸ್ ಆದ್ ಒಪ್ಪುಂಡು. ಗೀತೆ: ರಾತ್ರದ ಪ್ರಯಾಣಿಕ. ಓಂ ಶಾಂತಿ. ನಮ್ಮ ರಾತ್ರದ ಪ್ರಯಾಣಿಕ ಪಂಡ್ ಜೋಕ್ಲೆ ಗೊತ್ತುಂಡು. ಪಂಡ ಅಜ್ಞಾನ ಅಂಧಕಾರದ ಪ್ರಯಾಣಿಕರು. ಅಂಡ ನಿಕುಲು ರಾತ್ರದ ಕಡೆ ಬುದ್ಧಿಯೋಗುನು ಜೋಡಿಸವರು. ಅತ್ತಂಡ ಪ್ರಯಾಣುಡು ಉಪ್ಪರು ಬಂದ ಅತ್ತು. ಇಂದು ಅಂತೂ ಬೇಹದ್ದದ ವಿಚಾರ ಆದುಂಡು. ಆ ಶಾರೀರಿಕ ಯಾತ್ರೆನು ಕೇವಲ ಪಗೆಲ್ಡು ಮಾತ್ರ ಮಲ್ಪೇರು. ರಾತ್ರಿ ಪೋಪುಜೇರು. ರಾತ್ರಿಗೆ ಮಾತ್ರಲ ಜೆತು ಬಿಡ್ಪೇರು. ಈ ಯಾತ್ರೆ ಕೇವಲ ನಿಖಿಲೆಗ್ ಅಂಚನೆ ಬಾಬಾಗ್ ಮಾತ್ರ ಗೊತ್ತುಂಡು. ಪಂಡ ಅರ್ಥ ನಿರಾಕಾರ ಪರಂಪಿತ ಪರಮಾತ್ಮಗ್ ಗೊತ್ತುಂಡು. ಅಂಚನೆ ನಿರಾಕಾರ ಆತ್ಮಲೆಗೂ ಗೊತ್ತುಂಡು. ಇತ್ತೆ ಪರಮಪಿತ ಪರಮಾತ್ಮ ಶರೀರದ ಕುಲ್ದು ಈ ಯಾತ್ರೆಯನ್ನು ಕಲ್ಪೊಂದುಲ್ಲೇರು. ಇಂದೇನು ಏಪಲ ಒವ್ವೇ ಶಾಸ್ತ್ರುಡು ಕೇಂದಿಜರು. ಒವ್ವೇ ವಿದ್ವಾಂಸ ಪಂಡಿತರು ಕಲ್ಪೇರ ಸಾಧ್ಯ ಇಜ್ಜಿ. ಈ ಯಾತ್ರೆನು ರಾತ್ರಿಡ್ಲ ಅಂಚನೆ ಅಮೃತ ವೇಟ್ಲೆಡ್ಲ ಸಹ ಮಲ್ಪೊಲಿ. ಭಕ್ತರು ಬೊಲ್ಪು ಗುಲಕದ ಕೊಠಡಿಡ್ ಕುಳ್ಳುವೆರು. ಪಂಡ ಕೋಣೆಡು ಕುಳ್ಳುವೆರು. ಪೂಜೆ ಮಲ್ಪೇರು. ಅಕ್ಲೆಗ್ಲ ಪನ್ಪೇರು. ಬೊಲ್ಪುಗು ನೆನಪುದ ಯಾತ್ರೆ ಎಡ್ಡೆಂಡು ಬಂದು. ಇಂದು ನೆನಪುದ ಯಾತ್ರೆ ಆದುಂಡು. ಜೋಕುಲು ಆತ್ಮಾಭಿಮಾನಿಲು ಆದುಲ್ಲೇರು. ನಮ್ಮ ಆತ್ಮಲು ಪನ್ಪನ ನಿಶ್ಚಯ ಆವಡಿತ್ತುಂಡಲ ಚಿಕ್ಕಮ್ಮನ ಇಲ್ಲದಲೆ ಕತ್ತು ಪದೇ ಪದೇ ಮರೆತದು ಪೋಪುನು. ಮಸ್ತ್ ಜೋಕುಲು ಈ ಯಾತ್ರೆನು ತೆರಿದೇ ಇಜ್ಜೇರು. ಬುದ್ಧಿಡ್ ಕುಲ್ಲುಜಿ. ಒಂಜಿ ವೇಳೆ ಯಾತ್ರೆ ಮಲ್ತೊಂದಿತ್ತಂಡ ನಿತ್ಯಲ ಯಾತ್ರೆನು ಮಲ್ಪಡತ್ತೆ. ಯಾತ್ರೆಡ್ ಉಂತುವೆರದಾನೆ ಉಂತುವೆರ ಪಂದಿತ್ತಂಡ ಅರ್ಥ ಯಾತ್ರೆನು ಮಲ್ಪನ ಆಸಕ್ತಿ ಇಜ್ಜಿ ಇಂದು. ನಿಖಲ್ನ ಗುಪ್ತ ಯಾತ್ರೆ ಆದುಂಡು. ಇಂದೆತ ವರ್ಣನೆ ಒವ್ವೇ ಶಾಸ್ತ್ರೋಡು ಇಜ್ಜಿ. ಏತು ಬುದ್ಧಿಯೋಗ ಯಾತ್ರೆಡ್ ಉಪ್ಪುಂಡು ಪಂಡ ಅರ್ಥ ಬಾಬನ್ ನೆನಪು ಮಲ್ತೊಂದುಪ್ಪರು. ಆತು ಸಂಪಾದನೆ ಆವೊಂದುಪ್ಪುಂಡು. ಬುದ್ಧಿದ ಯೋಗ ಬಾಬನ ಕೈತಲು ಬಳಿಪುಂಡು. ಇಂದೆಟ್ ಆತ್ಮಾಭಿಮಾನಿ ಆವಡು. ಅರ್ಧಕಲ್ಪ ನಿಕುಲು ದೇಹಾಭಿಮಾನಿ ಆದಿತ್ತಾರೆ. ಅರ್ಧಕಲ್ಪದ ಅಭ್ಯಾಸ ನಿಕುಲು ಈ ಒಂಜಿ ಜನ್ಮಡು ಸಮಾಪ್ತಿ ಮಲ್ಪೋಡು. ಪಂಡ ಸಮಾಪ್ತಿ ಮಲ್ಪೋಡು. ಇಂದು ಶಾಸ್ತ್ರನು ಕೇಳುನ ಸತ್ಸಂಗತ್ತು ನಿಕುಲು ಮೂಲ ಕುಳ್ದಾರು. ನಿಕ್ಲೇನ ಆತ್ಮ ಪಂದು ತಿರಿದು ಬಾಬನ್ ನೆನಪು ಮಲ್ಪಲೆ. ಐದು ಬೊಕ್ಕ ಬಾಬನ ಮತದ ಲೆಕ್ಕ ನಡಪೊಡಾಪು. ಆ ಮತನು ಬಾಬಾ ಬ್ರಹ್ಮ ಬಾಬನ ಮೂಲಕ ಕೊರೊಂದುಲ್ಲೇರು. ಲಕ್ಷಣನು ಸಹ ಸರಿಯಾದ ದಿಯೋಡಾಪುನು. ಈ ಅಭ್ಯಾಸ ಮಸ್ತ್ ಪರಿಶ್ರಮ ಇತ್ತಿನಾದುಂಡು. ಮಸ್ತ್ ಜೋಕುಲು ಈ ಪರಿಶ್ರಮ ಮಲ್ಪುನೆ ಇಜ್ಜಿ. ಬಾಬಾ ಕೇನಿರು ಮಸ್ತ್ ಜೋಕುಲು ಈ ಪರಿಶ್ರಮ ಮಲ್ಪುಜೇರು ದಯಗ್ ಅಂದು. ಅದೃಷ್ಟೋಡು ಇಜ್ಜಿ. ಈ ಯಾತ್ರೆಡ್ ಉಪ್ಪುನಂಚಿನ ಲಕ್ಷಣದಾದುಪ್ಪುಂಡು. ಅಕುಲು ಮಸ್ತ್ ಗಂಭೀರ ಅಂಚನೆ ಬುದ್ಧಿವಂತರಾದುಪ್ಪೇರು. ಒರಿ ಬಾಬನ ನೆನಪುದ ವಿನಃ ಅಕ್ಲೆ ಬೇತೆ ಒವ್ವೇ ಪಾತ್ರ ಇಷ್ಟ ಆಪುಜಿ. ಶಾಂತಿ ಅಂತೂ ಮಸ್ತ್ ಮನುಷ್ಯರು ಇಷ್ಟ ಮಲ್ಪೇರು. ಸನ್ಯಾಸಿಲು ಸಹ ಏಕಾಂತಡು ಕಾಡುಗು ಬೋದುಪ್ಪೇರು. ಆಂಡ ಅಕುಲು ತತ್ವನು ನೆನಪು ಮಲ್ಪೇರು. ಅಕಲ್ನ ಯಾತ್ರೆ ಅಂತೂ ಸುಳ್ಳು. ದಯಪಂಡ ಬ್ರಹ್ಮಾಂಡ ಅತ್ತುಂಡ ತತ್ವದಲ ಸರ್ವಶಕ್ತಿವಂತ ಬಾಬತ್ ಆತ್ಮದ ಅಪ್ಪ ಅಂತೂ ಒರಿ ನಿರಾಕಾರ ಪರಂಪಿತ ಪರಮಾತ್ಮ ಶಿವ ಆದುಲ್ಲೇರು. ಅಕ್ಲೇನು ಮಾತ ಆತ್ಮಲು
ಅರೆನು ಮಾತ ಆತ್ಮಲು ಲೆಪ್ಪೇರು. ಆತ್ಮಲು ಏಪಲ ಸಹ ಹೇ ಬ್ರಹ್ಮ ಬಾಬಾ ಹೇ ತತ್ವ ಬಾಬಾ ಪಂದು ಲೆಪ್ಪುಜೇರು. ಆತ್ಮ ಸದಾ ಪನ್ಪುಡು ಹೇ ಪರಂಪಿತ ಪರಮಾತ್ಮ ಅರೆಗ್ ಕುದರ್ಲ ಬೋಡು. ಬ್ರಹ್ಮಾಂಡ ಮಹಾತತ್ವ ಅದುಂಡು ಅವು ನಿವಾಸ ಸ್ಥಾನ ಬಾಬಾ ಪನ್ಪೇರು. ಬ್ರಹ್ಮಜ್ಞಾನಿ ಅತ್ತಂಡ ಬ್ರಹ್ಮಯೋಗಿ ಪಂದು ಪನ್ಪುನಿ ಭ್ರಮೆ ಅದುಂಡು. ಏರೋ ಪಂಡಿನೂ ಒತ್ತೊಂದು ಬಿಡ್ಪೇರು. ಭಕ್ತಿಡು ಮಾತೆರ್ಲ ಅಸತ್ಯ ಮಾರ್ಗೋನೆ ಪನ್ಪೇರು. ಆಯ್ನೆಡ್ದವರ ಆತ್ಮಾಭಿಮಾನಿಯರೇ ಸಾಧ್ಯ ಇಜ್ಜಿ. ಆತ್ಮನೇ ಪರಮಾತ್ಮ ಅಂತ ಪಂಡೇರಡ ಯೋಗ ಏರ್ನ ಜೊತೆ ಜೋಡಿಸವಣಿ ಬಾಬಾ ಪನ್ಪೇರು. ಇಂದು ಮಾತಲ ಮಿಥ್ಯ ಜ್ಞಾನವಾದುಂಡು ಪಂಡ ಜ್ಞಾನನೇ ಅತ್ತು ಪಂಡು. ಜ್ಞಾನ ಅಂಚನೆ ಭಕ್ತಿ ಪನ್ಪುನ ರಡ್ಡು ಶಬ್ದಲು ಬರ್ಪುಂಡು. ಅರ್ಧಕಲ್ಪ ಜ್ಞಾನ ಬೊಕ್ಕ ಅರ್ಧಕಲ್ಪ ಭಕ್ತಿ ನಡಪುಂಡು. ಬಾಬಾ ಬತ್ತದು ತೆರಿಪೋರು ಈ ಶಾಸ್ತ್ರ ಇತ್ಯಾದಿ ಭಕ್ತಿದನೇ ವರ್ಣನೆ ಉಂಡು. ಜ್ಞಾನನೇ ಬೇತೆ ಅರ್ಧಕಲ್ಪ ಜ್ಞಾನವಾದುಂಡು. ಜ್ಞಾನನೇ ಹತ್ತು ಬಂದು ಜ್ಞಾನ ಅಂಚನೆ ಭಕ್ತಿ ಪನ್ಪುನ ಜ್ಞಾನ ಬೊಕ್ಕ ಭಕ್ತಿ ಪನ್ಪುನ ಅಕ್ಷರಗಳು ಬರಪುಂಡು. ಅರ್ಧಕಲ್ಪ ಜ್ಞಾನ ಅರ್ಧಕಲ್ಪ ಭಕ್ತಿ ನಡ್ತುಂಡು. ಬಾಬಾ ಬತ್ತದು ತೆರಿಪೋರು ಈ ಶಾಸ್ತ್ರ ಇತ್ಯಾದಿ ಭಕ್ತರ್ನನೇ ವರ್ಣನೆ ಉಂಡು. ಜ್ಞಾನನೇ ಬೇತೆಯಾದುಂಡು. ಅರ್ಧಕಲ್ಪ ಜ್ಞಾನ ಸತ್ಯತ್ರೇತಯುಗ ಪಗೆಲು, ಅರ್ಧಕಲ್ಪ ದ್ವಾಪರ ಕಲಿಯುಗ ಭಕ್ತಿ ಪಂಡ ರಾತ್ರಿಯಾದುಂಡು. ಇಂಚಿನ ಸಹಜ ವಿಚಾರಗಳು ಸಹ ವಿದ್ವಾನ್ ಆಚಾರ್ಯುಲ ಸಹ ತೆರೆದಿಜಿರು. ಸಂಪೂರ್ಣ ಶಕ್ತಿ ಇಜ್ಜಾದುಂಡು. ನಿಕುಲು ಪನ್ಪರು ಪರಂಪಿತ ಪರಮಾತ್ಮನ ನಂಕು ಓದವೊಂದುಲ್ಲೇರು. ಆರು ಪನ್ಪೇರು ಪರಮಾತ್ಮ ಸರ್ವವ್ಯಾಪಿ. ಆರು ಎಂಚ ಓದವಿರು ಮಸ್ತ್ ತಾರೆ ಹಾಲ್ ಮಲ್ತೊಂದುಪ್ಪೇರು. ಒಂಜಿ ಬಾಲೆ ಸಮಾಚಾರನು ಬರೆತನು. ಓರಿ ಸೇಟ್ ಪ್ರಶ್ನೆ ಕೇನುವರು. ನಿಕುಲು ಶಾಸ್ತ್ರನು ಓದುದಾರ ಪಂಡ್. ಐಕ್ ಪನ್ಪೇರು ಪರಮಾತ್ಮ ನಮ್ಕ್ ಶಾಸ್ತ್ರದ ಸಾರಣೆ ತೆರಿಪೊಂದುಲ್ಲೇರು. ನಮ್ಕ್ ಬೇತೆ ಗುರುವೇ ಇಜ್ಜಿ. ಆರು ತಮ್ಮ ವಿಚಾರಣೆ ಪನೊಂದಿತ್ತೇರು. ನಿಕುಲು ಶಾಸ್ತ್ರನು ಅವಶ್ಯವಾದ ಓದುಡಾಪುನು ಇದು ಮಲ್ಪೋಡಾಪುನು ಪಂದು ಪನೊಂದಿತ್ತೇರು. ಅಂಡ ಬ್ರಹ್ಮ ಬಾಬಾ ಕೇನೊಂದಿತ್ತೇರು. ಅಂಡ ಮಲ್ಲ ವ್ಯಕ್ತಿಲೆಗ್ ತೆರಿಪೋನೆಟ್ಟು ಧೈರ್ಯ ಬೋಡು ಇಂದು ಪನೋಡು. ನಿಕುಲು ಪನ್ಪುನಲ ಸರಿಯಾದುಂಡು. ವೇದ ಶಾಸ್ತ್ರನು ಓದುಡಾಪುನು ಅಂಡ ಭಗವಾನ್ ವಾಚ ಆ ವಿದ್ಯೆರ್ದು ಎನ್ನ ಜೊತೆ ಮಿಲನ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮುಕ್ತಿ ಜೀವನ್ ಮುಕ್ತಿನ ಪಡೆಯರೆ ಸಾಧ್ಯ ಇಜ್ಜಿ. ಅಂಡ ಸುರುಕು ಈ ವಿಚಾರನು ತೆರಿಪದು ಕೊರಡಾಪುನು. ಪರಂಪಿತ ಪರಮಾತ್ಮನ ಜೊತೆ ನಿಕುಲ ಸಂಬಂಧದಾದುಂಡು. ಭಲೆ ನಿಕುಲು ನಗರದ ಸೇಟ್ ಆದುಪ್ಪರು. ಆಂಡಲ ಸಹ ನಿಕುಲ್ನ ಜೊತೆ ಒಂಜಿ ಪಾತೆರನು ಕೇನುವೆ. ಎಂಚಿನ ಜವಾಬು ಕೊರ್ಪರು ಪಂದು ತೋಡು. ದೇಪಂಡ ಮಾತೆರ್ಲ ಬಾಬನ ಮರತದೇರು. ಐನೆಡ್ದವರ ಸುರುಕು ಬಾಬನ ಪರಿಚಯನು ಕೊರಡಾಪುನು. ಅಂಡ ಜೋಕುಲು ಕೆಲವೊಂಜಿ ಪಾತೆರನು ಮರತು ಉಡ್ಪೇರು. ಶ್ರೀಮತದ ಲೆಕ್ಕ ನಡಪುಜೀರು. ಏನ ನೊರಿಯನೇ ನೆನಪು ಮಲ್ಪಲೆ ಪಂದು ಶ್ರೀಮತ ಪನ್ಪುನು. ಒಂಜಿ ಗಂಟೆ ಅರ್ಧ ಗಂಟೆ ಅವಶ್ಯವಾದ ನೆನಪನ್ನು ಮಲ್ಪೇರು. ಅಂಡ ಕೆಲವು ಜೋಕುಲು ಇಡೀ ದಿನೊಟ್ಟು 5 ನಿಮಿಷಲ ನೆನಪು ಮಲ್ಪುಜೀರು. ಈ ಲಕ್ಷಣದ್ದು ಗೊತ್ತಾಪುನು. ಮುಕುಲು ಒಂಜಿ ವೇಳೆ ನೆನಪು ಮಲ್ತೆರಡ ಆಕಲ ನಡವಳಿಕೆ ಮಸ್ತ್ ಘನ ತೆರೆದು ಉಪ್ಪುನು. ಜೋಕುಲು ರಾಜರೇನು ಏಪಲ ತೂತಿಜೇರು. ಅಂಡ ಈ ಬಾಬನ ರಥ ಮಸ್ತ್ ಘನ ತೆರೆದು ಉಪ್ಪುನು. ಇಂದು ಮಾತ ಗೊತ್ತುಂಡು. ಕೆಲವರು ಒಡವೆ ಇಂಚಿನೇನು ದೆತ್ತೊಂದು ಬರ್ಪೇರು. ಅಪಗ ಕೇವಲ ಕೈರ್ದು ತೂಪೇರು ಕುಡ ಪಿದರ್ದು ಪೋಪೇರು. ಕುಡ ಅಕಲ್ನ ಸೆಕ್ರೆಟರಿನಕಲು ಬತ್ತದು ಪಾತೆರುವೆರು. ಅಪಗ ಅಕಲ್ನ ಏತೊಂಜಿ ಆಡಂಬರ ಒಪ್ಪುನು. ನಿಕುಲು ಗುಪ್ತವಾದುಲ್ಲರು ಅಂಡ ಮಸ್ತ್ ಘನ ತೆರೆದು ನಡಪಡಾಪುನು. ಒಂತೆನೆ ಪಾತೆರಡಾಪುನು ದಯಗ್ ನಮ್ಮ ಪಾತೆರಡು ಸೂಕ್ಷ್ಮರ್ದು ಮೂಲಲೋಕಗೂ ಪೋಡಾಪುನು. ಭಕ್ತಿ ಮಾರ್ಗೋಡು ಮಸ್ತ್ ಬೊಬ್ಬೆ ಪಾಡುವೆರು. ಗೀತೆನು ಪನ್ಪೇರು. ನಿಕುಲು ಮುಲ್ಪ ಶಬ್ದನು ಮಲ್ಪೆರೆ ಬಳ್ಳಿ ಅಂತರಾಳದು ಯಾನ ಆತ್ಮ ಅದುಲ್ಲೆ ಮೂಲು ಒಂತೆ ದಿನ ಉಪ್ಪೆ ಯಾನ ಇಲ್ಲಗ ಪಿರ ತಿರ್ಗದು ಪೋಪೆ ಪನ್ಪುನ ಜ್ಞಾನ ಉಪ್ಪೋಡು. ಕೇವಲ ಎನ್ನನು ಬೊಕ್ಕ ಆಸ್ತಿನು ನೆನಪು ಮಲ್ಪಲೆ ಪಂದು ಶಿವಬಾಬಾ ಪನ್ಪೇರು. ಕೇವಲ ಸನ್ನೇನು ಮಲ್ಪೇರು. ಬೊರ್ಚಾಂದ್ರೇನು ತೂವೊಡ್ಚಿ ಬೊರ್ಚಾಂದ್ರೇನು ಪಾತೆರೊಚ್ಚಿ. ಮಸ್ತ್ ಎಡ್ಡೆ ಸೇವಾ ಕೇಂದ್ರಗಳು ಮಸ್ತ್ ಎಡ್ಡೆಡ್ಡೆ ಬೀಕೆಗಳು ಏತೊಂಜಿ ಜೋರಾದ ಪಾತೆರುವೆರು ತೆಲಿಪೇರು. ಅಕಲ್ನ ಪಾತೆರನೇ ಕೇನೋಡ್ಚಿ ಬಾಬಾ ಅಂತೂ ತೆರಿಪ ಒಂದೇ ಉಪ್ಪೇರು. ಸತ್ಯಗೊಟ್ಟು ಪೆತ್ತಲ ಪಿಲಿಲ ಒಟ್ಟಿಗೆ ನೀರನ್ನು ಪರ್ಪುನು. ಅಂಚನೆ ಮೂಲ ಸಹ ಮಸ್ತ್ ಪ್ರೀತಿ ಇರ್ದು ಉಪ್ಪೋಡು ಮಸ್ತ್ ಘನ ತೆರೆದಲ ಉಪ್ಪೋಡು. ನಮ್ಮ ಪರಂಪಿತ ಪರಮಾತ್ಮನ ಸಂತಾನ ಅದುಲ್ಲ ಪನ್ನಗ ನಮ್ಮ ಶ್ರೀಮತದ ಲೆಕ್ಕ ನಡತದು ಬೇಹದ ಆಸ್ತಿನು ದೇತೊನಡಾಪುನು. ಶ್ರೀಮತದ ಲೆಕ್ಕನೆ ನಡಪು ನಡೆದವರ ಮಸ್ತ್ ಸೇವಾ ಭಂಗಾಪುನು. ಶ್ರೀಮತದ ಲೆಕ್ಕ ನಡಪಂದಿನ
ನಡಪಂದೆ ಉಪ್ಪುನಗ ಸೇವಾಭಂಗ ಅವಂದು ಪೋಪುನು. ಅಪಗ ಸಮಯ ಹೆಚ್ಚು ಗೋಡಾಪುನು. ಪಾತೆರ ಮಸ್ತ್ ಫಸ್ಟ್ ಕ್ಲಾಸ್ ಪೊಡು ಶಾಲೆಡ್ಲ ಸಹ ಜೋಕುಲು ನಂಬರ್ ವಾರಾದುಪ್ಪೇರು. ಕೆಲವು ಜೋಕುಲು ಮಸ್ತ್ ಎಡ್ಡೆ ಓದುವೆರು ಅಂಡ ಬಡವೆರ್ನ ಪ್ರೀತಿ ಎಡ್ಡೆ ಪುಂಡು. ಐವ ಬಡ ಜೋಕುಲು ಬತ್ತಂಡ ಒರಿ ಸಾಹುಕಾರ ದ್ಯಾಗ್ ದೇಪಂಡ ಬಾಬಾ ಬಡವೆರ್ನ ಬಂದು ಆದುಲ್ಲೇರು. ಮಮ್ಮ ಸಹ ಬಡವೆರೇ ಆದಿತ್ತೇರು. ಆಂಡಲ ಆರು ಬಾಬರ್ದುಲ ದುಂಬು ಪೋತೇರು. ಅರೆಗ್ ಲಿಫ್ಟ್ ತಿಕ್ಕದುಂಡು. ಬಾಬನೇ ಪ್ರವೇಶ ಮಲ್ತೇರು ಆಯ್ನಿರ್ದವರ ಆರು ಲಿಫ್ಟ್ ಆಯ್ರು. ಜೋಕುಲು ಅಭಿಮಾನಿ ಆವಡು ಲಕ್ಷಣನು ಕಲ್ಪನಿರ್ದವರ ಕುಶಿತ ನಶೆ ಏರುಂಡು. ನಿಖುಲು ಸರ್ವಗುಣ ಸಂಪನ್ನ ಪದ್ನಾಜಿ ಕಲ ಸಂಪೂರ್ಣ ನಿರ್ವಿಕಾರಿ ಪವಿತ್ರ ಆತ್ಮಲು ಆವಡು ಪಂದು ಬಾಬಾ ಪನ್ಪೇರು. ಬೆರ್ನ ಕೈತಲು ಬಣ್ಣಗ ಮಸ್ತ್ ಶಿವಬಾಬನು ನೆನಪು ಮಲ್ತೊಂದು ಬರ್ಪೇರು. ನಿಖುಲು ಶಿವಬಾಬನೇ ನೆನಪು ಮಲ್ಪೊಡಾಪುನು. ಬೇರು ಹಳ್ಳಿದ ಹುಡುಗ ಆದುಲ್ಲೇರು ದೇಪಂಡ ಇದು ದುಃಖ ಕೊರ್ಪುನಂಚಿನ ಪ್ರಪಂಚ ಆದುಂಡು. ಮಲ್ಪುಣಿದಾಯಗ್ ತಿರ್ತು ಬೂರುಣಿದಾಯಗ್ ಮಾಯೆ ತಿರ್ತು ಬೂರ್ಪೌಂಡು. ನಿಖುಲು ಭಾರತವಾಸಿಲು ಸ್ವರ್ಗದ ಮಾಲೀಕ ಆದುಲ್ಲರು ಪಂದು ಬಾಬಾ ಕಾರಣ ತೆರಿಪಾಯರು. ಕುಡ ತಿರ್ತು ಬೂರ್ದಾರು ದಯಗ್ ಯಾನು ಒರಿ ಬಾಬನು ಮರೆತು ಬಿಡಿಯೆ ಇತ್ತೆ ಎನ ನೊರಿಯನೆ ನೆನಪು ಮಲ್ಪುನಗ ಮಿತ್ತು ಏರುವರು. ಬಾಬನ ನೆನಪುನು ಮಲ್ಪುನಿ ಜ್ಞಾನದ ಪಾತೆರನು ಕೇನುನಿ ಬೊಕ್ಕ ತೆರಿಪವನು ಸೇವೆ ಮಲ್ಪುನಿ ಮುಖ್ಯವಾಯಿನ ಪಾತೆರದಾಂಡು. ಮಮ್ಮ ಸಹ ಸೇವೆ ಮಲ್ತೊಂದಿತ್ತೇರು ಅಂಡ ಬಾಬಾ ಜಾಸ್ತಿ ಮಲ್ತೊಂದಿಜ್ಜಾನು. ಜೋಕುಲು ಸೇವೆ ಮಲ್ಪುನಿರ್ದವರ ಮಸ್ತ್ ಸಂಪಾದನೆ ಆಪುಂಡು ಅಂಡ ಬಾಬಾ ಒಂಜೇ ಸ್ಥಳಡು ಉಪ್ಪೊಡಾಪುಂಡು. ಮೂಲೆ ಬತ್ತದು ಮಾತೆಲ್ಲ ರಿಪ್ರೆಸ್ ಆಪೇರು. ಏಪ ನಿಖುಲು ಜೋಕುಲು ಮಧುಬನಕು ಬರಪೇರು. ಅಪಗ ಸಾಗರ ಬಾಬಾ ಮಸ್ತ್ ವಿಚಾರನು ಕೊರಪೇರು. ಭಲೆ ಸೇವಾ ಕೇಂದ್ರಡು ಎಡ್ಡೆಡ್ಡೆ ಅಂತಿನಕುಲು ಇತ್ತೆರಡಲ ಮೂಲೆ ಬರೋಡಾಪುಂಡು. ಬಾಬಾ ಸರಿಯಾದ ತೇರಿಪದ ಕೊರಪೇರು. ಮಸ್ತ್ ಎಡ್ಡೆಡ್ಡೆ ಜೋಕುಲು ಪರಸ್ಪರ ಉಪ್ಪು ನೀರಾದುಪ್ಪೇರು. ಅಂಚಿನಕುಲು ಬೇತಕ್ಲಿಗೆ ಎಂಚಿನ ತೇರಿಪದ ಕೊರಪೇರು. ಪರಸ್ಪರಡು ಪಾತೆರು ಜೇರು ಏತೊಂಜಿ ಪುದರ್ನು ಹಾಳು ಮಲ್ಪೇರು ಆಯ್ನಿರ್ದವರ ಬಾಬಾ ಜೋಕುಲ್ನ ಕಣ್ಣು ಓಪನ್ ಮಲ್ಪೊಡು ಒಂದು ಮುರುಳಿಡು ತೆರಿಪವೇರು. ಅಂಡ ಬ್ರಾಹ್ಮಣಿಯರು ಪರಸ್ಪರಡು ಮಿಲನ ಮಲ್ಪುಜೇರು ಪಾತೆರು ಜೇರು ಅಂಡ ಇಂದು ಮಸ್ತ್ ಮಲ್ಲ ಗುರಿಯಾದುಂಡು. ಯಾನು ಬತ್ತದು ನಿಕ್ಲಿನ ವಿಶ್ವದ ಮಾಲೀಕ ಅದು ಮಲ್ಪೆ ಪಂದು ಬಾಬಾ ಪನ್ಪೇರು. ಒವ್ವೇ ಆಯುಧ ಇಂಚಿನವು ಇಂಚಿ ಬೊಕ್ಕ ಖರ್ಚಿದ ಪಾತೆರಜ್ಜಿ ಕೇವಲ ಬಾಬನ್ ನೆನಪು ಮಲ್ಪೊಡು ದೈವಿಗುನೊಂದು ಧಾರಣೆ ಮಲ್ಪೊಡು ಪರಸ್ಪರಡು ಮಧುರ ಆದುಪ್ಪೊಡು ಮಾತೆರೆಗ್ಲ ಜ್ಞಾನದ ವಿಚಾರನು ತೆರಿಪೋಡು ಇಂದೇ ನಿಖಲ್ನ ಕರ್ತವ್ಯ ಆದುಂಡು. ಗೀತೆದ ರಹಸ್ಯನು ಈ ಚಿತ್ರ ಹಿಡಿದು ತೆರಿಪೋಡಾಪುಂಡು. ಅಕುಲು ಗೀತೆಯನ್ನು ಪನ್ಪೇರು. ಹೇ ಪತಿತ ಪಾವನ ಬತ್ತದು ಎಂಕ್ಲೇನು ಪಾವನ ಮಲ್ಪುಲೆ ಬಂದು ಭಕ್ತಿಡು ಪನ್ಪೇರು. ಗೀತೆದ ಭಗವಂತನೇ ಬತ್ತದು ಪಾವನ ಮಲ್ಪೇರು. ಗೀತೆದ ಭಗವಂತ ನಮ್ಮನ್ನು ಕೂಡ ನರರ್ದು ನಾರಾಯಣ ಮನುಷ್ಯರ ದೇವತೆಯದು ಮಲ್ತೊಂದುಲ್ಲೇರು ಪಂದು ನಿಕ್ಲಿಗೆ ತೆರೀದುಂಡು. ಅಂಡ ಸುರುಕು ತಮ್ಮ ಗುಣಕ್ಲೇನು ತೂವನೊಡಾಪುನು. ಕೆಲವೆರ್ನ ಅಸತ್ಯ ಸಹ ನಂಬರ್ 1 ಧರ್ಮ ಆದುಪ್ಪುನು. ಅಂಡ ನಿಕುಲು ಏರೆಗ್ಲ ದುಕ್ಕುನು ಕೊರ್ರೆಬಲ್ಲಿ ಏರೆಗ್ಲ ದುಕ್ಕುನು ಕೊರ್ಂಡ ಪ್ರಾಣಿರ್ದುಲ ಕೀಲು ಮಟ್ಟಡು ಉಪ್ಪರು. ಬಾಯಿರ್ದು ಪನ್ಪುನನೆ ಬೇತೆ ಬೊಕ್ಕ ಪರಸ್ಪರಡು ಉಪ್ಪು ನೀರಾದುಪ್ಪರು. ಅಪಗ ಮಸ್ತ್ ಸೇವಾ ಭಂಗಾಪುನು. ಇಂದಕ್ಕೆ ಮಾಯದ ಗ್ರಹಣ ಬಂದು ಪನ್ಪೇರು. ಕೆಲವರಿಗೆ ಗ್ರಹಚಾರ ಕುಲುನಗ ನಿಂದನೆ ಮಲ್ತೊಂದುಪ್ಪೇರು. ಕೆಲವರ ಗ್ರಹಚಾರ ಒಂತೆ ಸಮಯ ಒಪ್ಪುನು. ಕೆಲವರನ್ನ ಅಂತಿಮದ ತನಕ ಒಪ್ಪುನು. ಆಯ್ನಿರ್ದವರ ಜೋಕುಲು ಸೇವೆಡು ತತ್ಪರಾದುಪ್ಪೊಡು. ಬಾಬಾ ಸೇವೆ ಮಲ್ಪಂದೆಪ್ಪರೆ ಸಾಧ್ಯ ಇಜ್ಜಿ ಓಲಾಂಡಲ ನಮನ್ ಕಡಪುಡ್ಲೆ ಬಂದು ಕೆಲವರು ಕೇನುವೆರು. ಸೇವೆ ಇಜ್ಜಂದೆ ಎಂಚಿನ ಪದವಿನ ಪಡೆಪರು. ಮನುಷ್ಯರದು ದೇವತೆಯಾದ ಮಲ್ಪುನಿ ನಿಖಲ್ನ ಸೇವೆ ಅದು. ಪರಂಪಿತ ಪರಮಾತ್ಮನ ಜೊತೆ ನಿಖಲ್ನ ಸಂಬಂಧದ ಬಂದು ಕೇನೋಡಪ್ಪು. ಬಾಬಾ ಮಲ್ಲ ಮಲ್ಲ ಬೋರ್ಡ್ಲೆನು ಪಾಡ್ಲೆ ಪಂದು ಕುರುಕ್ಷೇತ್ರದಕ್ಲೆಗ್ ಡೈರೆಕ್ಷನ್ ಕೊರ್ಪೇರು. ಮೇಲೊಳ್ಳೆ ಈ ಪೋಸ್ಟರ್ನು ಅವಶ್ಯವಾದ ಪಾಡಪ್ಪು. ಅಪಗ ಮಾತೆರ್ನ ವಿಚಾರ ನಡಪುಂಡು. ಮೊಕುಲು ಸರಿಯಾದ ಕೇನೊಂದುಲ್ಲೇರು. ಇಂದು ಮಸ್ತ್ ಎಡ್ಡೆ ಪಾತೆರಾದುಂಡು. ಅಲ್ಪದ ಮಾರ್ಗದರ್ಶಿಲು ಹಾಳು ಮಲ್ತು ಬಿಡ್ಪೇರು. ತೀರ್ಥಸ್ಥಾನಡು ಮಸ್ತ್ ಎಡ್ಡೆ ಸೇವೆ ಮಲ್ಪೇರ ಸಾಧ್ಯ ಇಜ್ಜಿ ದೇನು ಸಹ ತೂವಡಪ್ಪು. ಮಸ್ತ್ ಜನ ತೆರಿಯುನುವೆರು ಬೊಕ್ಕ ಕೇನುವೆರು ಪನ್ಪೇರು. ನಮ್ಮ ಒಂಜಿ ವೇಳೆ ಈ ಜ್ಞಾನನು ಪಣೊಂದಿತ್ತುಂಡ ನಮ್ಮ ಸಂಪಾದನೆ ಸಮಾಪ್ತಿಯಾಪುಂಡು ಪಂದು ಪನ್ಪೇರು. ಏತುಪೂರ ಅನುಯಾಯಿನಕುಲು ನಮ್ಮ ಬೀಕೆನ ಮಿತ್ತು ಪ್ರಿಯತಮೆಯಾದುಲ್ಲ ಪಂದು ಪನ್ಪೇರು. ಇಂದೆಟ್ಟು ಮಸ್ತ್ ಬುದ್ಧಿವಂತರು ಬೊಕ್ಕ ದೂರದೇಶೀಯ ಆದುಪ್ಪೋಡು. ಬಳಿಹಾರಿ ಶಿವಬಾಬಾಗು ಆದು ಆರ್ನ ಶ್ರೀಮತದ ಲೆಕ್ಕ ನಡಪೋಡು. ಜ್ಞಾನುಡೆ ಮಸ್ತ್
ಎಡ್ಡೆ ಬುದ್ಧಿ ಇಪ್ಪೋಡು ಶ್ರೀಮಂತ ಲೆಕ್ಕ ನಡಪೋಡಾಪುನು ಎನ್ನ ರೀತಿ ಏರ್ಲ ಇಜ್ಜಿ ಬಂದು ಮಸ್ತ್ ಜನಕ್ಕೂ ಅಹಂಕಾರ ಬರ್ಪುನು. ಕೆಲವರು ಈ ರೀತಿ ದಡ್ಡಿರುಳ್ಳಿರು ತಿರಿಯುನೇರು ಬ್ರಹ್ಮ ಪಂಡ ಏರು ಎಂಚ ನಮ್ಮ ವಿದ್ಯಾರ್ಥಿ ಆದುಲ್ಲ ಅವೇ ರೀತಿ ಬ್ರಹ್ಮ ವಿದ್ಯಾರ್ಥಿ ಆದುಲ್ಲೇರು. ಕೆಲವು ವಿಷಯಡು ನಮ್ಮ ತೀಕ್ಷ್ಣವಾದುಲ್ಲ, ಕೆಲವು ವಿಷಯಡು ಬ್ರಹ್ಮ ಬಾಬಾ ತೀಕ್ಷ್ಣವಾದುಲ್ಲೇರು. ಮಮ್ಮ ಬಾಬಾ ಮಾತೆರ್ದಲು ಅವಶ್ಯವಾದ ತೀಕ್ಷ್ಣವಾದುಲ್ಲೇರು. ನಮ್ಮ ಆರೆನು ಎದುರಿಸುವವನಿ ದಯಗು ಮಸ್ತ್ ಜನಗಳಿಗೆ ಅಹಂಕಾರ ಬರ್ಪುಂಡು. ರಾತ್ರಿದ ಪ್ರಯಾಣಿಕರೇ ಸುಸ್ತ ಹೊಡ್ಚಿ ಪಂಡು ಬಾಬಾ ಪನ್ಪೇರು. ಕೋತಿ ಬುದ್ಧಿನು ಬುರ್ದು ಬುಡ್ಲೆ ಇಜ್ಜಿ ಪಂಡಿತ್ತಿನ ಶಿಕ್ಷೆನು ಭೋಗಿಸೋಡಾಪುನು. ಆಯ್ನೆರ್ದವರ ದೈವಿ ಗುಣನು ಧಾರಣೆ ಮಲ್ಪಲೆ ಪಂಡು ಸಹ ಬೇತಕ್ಲೆಗ್ ಬುದ್ಧಿಯೋಗ ತುಂಡಾಪುನ ರೀತಿ ಉಲ್ಟ ಮತನು ಕೊರ್ರೆಬಲ್ಲಿ. ಚಾಡಿ ಪನ್ಪನಕಲು ಉಲ್ಟ ಮತನು ಕೊರ್ಪೇರು ಇಂದು ಪೂರ ಶಾಸ್ತ್ರುಡು ಉಂಡದ್ದೆ. ಒರಿ ರಾಮ ಆದುಲ್ಲೇರು ಬಾಕಿ ಮಾತೆರ್ಲ ಸೀತೆಯರು ಆದುಲ್ಲೇರು. ನಿಕುಲು ಜೋಕುಲ ನಡವಳಿಕೆ ಮಸ್ತ್ ದೈವಿ ಯುಕ್ತವಾದ ಪೋಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆಗ್ ಬಾಬಾರ್ದು ಆತ್ಮಿಕ ಜೋಕ್ಲೆಗ್ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸತ್ಯ ಬಾಬಾ ಸತ್ಯವಂತಾದ ಮಲ್ಪೆರ ಬೈದೇರು. ಐನೆರ್ದವರ ಏಪಲ ಸುಳ್ಳುನು ಪಂಡ್ರೆ ಬಲ್ಲಿ ಸದಾ ಸತ್ಯವಾದುಪ್ಪೋಡು ಏರೆಗ್ಲ ದುಃಖನು ಕೊರೆ ಬಲ್ಲಿ. ರಡ್ ಬಾಯ್ದು ಜ್ಞಾನದ ಪಾತೆರನು ಪಾತೆರೊಡಾಪುನು ಪಾತೆರೊಡೆ ಮಸ್ತ್ ಫಸ್ಟ್ ಕ್ಲಾಸ್ ಆದು ಪೊಡಾಪುನು. ಬೇತಕ್ಲಿಗ್ಲ ಉಲ್ಟ ಮಾತನು ಕೊರ್ದು ಚಾಡಿತನನು ಕಲ್ಪೆರೆ ಬಲ್ಲಿ. ವರದಾನ ಒಡನಾಡಿನ ಕಂಬೈನ್ಡ್ ರೂಪೊಡು ಅನುಭವ ಮಲ್ಪುನಂಚಿನ ಸ್ಮೃತಿ ಸ್ವರೂಪ ಭಾವ. ಕೆಲವು ಜೋಕುಲು ಬಾಬನಂತೂ ತಮ್ಮ ಒಡನಾಡಿಯಾದ ಮಲ್ತೊನ್ನೇರು ಪಂಡ ಸ್ವಂತವಾದ ಮಲ್ತೊನ್ನೇರು ಅಂಡ ಒಡನಾಡಿನ ಕಂಬೈನ್ಡ್ ರೂಪೊಡು ಅನುಭವ ಮಲ್ಪಲೆ ಬೇತೆ ಯಾರೇ ಸಾಧ್ಯನೇ ಇಜ್ಜಿ. ನಮ್ಮ ಕಂಬೈನ್ಡ್ ರೂಪನು ಬೇತೆ ಮಲ್ಪುನಂಚಿನ ತಾಕತ್ತು ಏರೆಗ್ಲ ಇಜ್ಜಿ. ಇಂಚಿನ ಅನುಭವ ಪದೇ ಪದೇ ಸ್ಮೃತಿಟ್ಟು ಕನೊಂದು ಸ್ಮೃತಿ ಸ್ವರೂಪ ಅದು ಬಿಡ್ಪಾರು. ಏತು ಕಂಬೈನ್ಡ್ ರೂಪದ ಅನುಭವ ಜಾಸ್ತಿ ಅಂದು ಹೋಗುಂಡು ಆತು ಬ್ರಾಹ್ಮಣ ಜೀವನದ ಮಸ್ತ್ ಪ್ರಿಯ ಮನೋರಂಜಕ ಅನುಭವ ಒಂದು ಹೋಗುಂಡು. ಸ್ಲೋಗನ್ ದೃಢ ಸಂಕಲ್ಪದ ಬೆಲ್ಟ್ ಕಟ್ಟಿನೆಂಡ ಸೀಟಿರ್ದು ಅಪ್ಸೆಟರೆ ಸಾಧ್ಯಚ್. ಅಚ್ಚ ಓಂ ಶಾಂತಿ.